ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಎಂಕಲ್ ಇತ್ತೆ ಫೋರಮ್ ಮಾಲ್ ಬತ್ತ ಎಂಕಲ್ ಮುರಾಣಿ ಹರ್ಷರ್ದು ಫ್ಯಾನ್ ಕೊಂದಿತ್ತ ಅವು ದಾದನ ಆಯ್ತಾ ಏನೋ ಒಂದು ವಿಂಗ್ಸ್ ಮಿಸ್ ಆದ ಬೇತೆ ಕೊಡ್ತೀರ ಅನ್ಸುತ್ತೆ ಚೇಂಜ್ ಮಲ್ಪರ ಒಂದಿಲ್ಲ ಒಕ್ಕೊಂತ ಶಾಪಿಂಗ್ ಉಂಡು ಅಂಚ ಸಾಯಿ ಚೋಚ ವಿನೀತ್ ಎಂಗಲ್ಲ ಮೇನ್ ಓನರ್ ವೈದ್ಯರು ಸಾಯ್ ಹಾಯ್ ಹರ್ಷ ಹರ್ಷ ಐಫೋನ್ ತೆತ್ತೊಂದು ಬ್ಯಾಗ್ದಲ್ಲ ದೀಪಿನಲ್ಲಿ ವರ್ತಿ ಅವು ಚಾಕ್ಲೇಟ್ಸ್ ಆಯ್ ಚಾಕ್ಲೇಟ್ ಬರ್ಚಿ ವಿರೆಗೆ ಹೋಗ್ಬೋಡು వీరు కుకీస్ గీత ఉన్నదే ఐట్ ఎగ్గి ఉండు సాయి నమకు ఎగ్గి తిండ్ರೆ ఇచ్చిತ್ತೆ 2-3 ಡೇಸ್ ಎಮ್ಮಿ ಅಂಗಲ್ ಸ್ಪಾರ್ದಲ್ಲ ಇಪ್ಪೋದಪ್ಪ ಹಾಂ ಹೌದು ಇಲ್ಲ ಮೂಲು ಅಂಗಲ್ ಕೂದೋಣ ಹಾಂ ಇದು ಜ್ಯೂಸ್ ಆರ್ಡರ್ ಮಾಡ್ತಾ ಕರ್ಮ ಜ್ಯೂಸ್ ಫೋರಮ್ದ ಶಾಪಿಂಗ್ ಅದು ಮನಸ್ಸಿಗೆ ಬರ್ತಂಗೆ ಕ್ಲೀನ್ ಇರ್ತ ಬೊಕ್ಕ ವೆಜ್ ಉಡುಪಿ ಕೆಫೆ ಸಾಯಿ ನೆನಪುಂಡು ಬೈತೀನಿ ರೀ ಲಾಸ್ಟ್ ಇಯರ್ ತುಜಲೆ ನೀರು ಬೇಕಾ ಮ್ಯಾಂಗೋ ಸ್ಯಾಂಡ್ವಿಚ್ಗೆ ಗಟ್ಟಿ ಉಂಟಾ ಮೇಡಮ್ ಓಡೆ ಸ್ಯಾಂಡ್ವಿಚ್ ಹಾಂ ಎಡಣ್ಣಮ್ಮ ಎಂದು ಶೋಕೊಂಡೇನಾ ಏನ ಬಂದಿನಿ ಏಕಿಂದು ಒಲಿ ಪಟಾಕಿಗೆ ಕ್ರ್ಯಾಕರ್ಸ್ ಗೆತ್ತೊಂಡ ಸಾಯಿಜೆ ಇದೆ ಆಗ ಕ್ರ್ಯಾಕರ್ಸ್ ಬೋರ್ಡ್ ಬನ್ನೆ ಗೆತ್ತೊಂಡ ಕೆಲವು ಪೂರ ಎಲ್ಲ ತುಳಸಿ ಪೂಜೆ ಶೋಕ್ ವೆದರ್ ಮೈಂಡ್ ಉಂಡು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ನಮ್ಮನಿಲ್ಲದ ಫಸ್ಟ್ ಪೂಜೆ ಅಂಚ ಕಾಂಡೆ ಬೇಗಲಕ್ಕೊಂದು ಎಂಕಲ ದೇವಸ್ಥಾನ ಪೋಂದಿಲ್ಲ ನಮ್ಮ ಗ್ರಾಮ ದೇವರ ನಡೆ ಅಂಚ ವೆದರ್ ಎಡ್ಡೆ ಉಂಡು ಇದು ಫುಲ್ ಮೈಂಡ್ ನಮ್ಮ ಗ್ರಾಮದ ದೇವರು ಪ್ರಸಾದ ತಿಕ್ಕೊಂಡು ಎಂಕಲ್ ಕೈತಲ್ಡೆ ಗರಡಿ ಇತ್ತಂಡ ಏಕ್ಲ ಪೋದು ಬತ್ತ ಎಂಕಲ್ ನರ್ಸರಿ ಬತ್ತ ಪ್ಲಾಂಟ್ಸ್ ಕನಾರ ಸಾಯೋಲ್ಲ ಸಾಯಿ ನಮ್ಮಲ್ಲ ಪೋದೇನ ಕಂತೀನಿ ಸಾಯಿರ ಒಂತ ಪ್ಲಾಂಟ್ಸ್ ಬೋರ್ಡ್ ಇತ್ತಂಡ ಮೂರನೇ ಕಂದಿನೇನು ಪೂರ ಗೇಟ್ ಓಪನ್ ಇತ್ತನ್ಗೆ ಪೆಟ್ಟ ತಿಂತೀನಿ ಅವಾಯ್ ಬೇಲೆದ ದೀತು ಜರ ಅಂದ ಫುಲ್ ಪೆಟ್ಟ ತಿಂತ ಫುಲ್ಲು
ದಾಲ್ ಇಜ್ಜ ಆಯ್ತಾ ಮಂಡೆಲ್ಲ ಇಜ್ಜ ದಾಲ್ ಇಜ್ಜ ಖಾಲಿ ಆಯ್ತಾ ಕಡೆ ಉಂಟು ಅಂಚ ಇಂಕಲ್ ನರ್ಸರಿ ಮತ್ತೆ ಯಾನ ಸಾಯಿ ಪ್ಲಾಂಟ್ಸ್ ಅಂತ ಕೆಲವು ಸಾಯ್ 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 ರೆಡಿ ಅವನುಂಡು ಇಲ್ಲಿ ಡಿ ಬಾಜನ ಎನ್ನ ದುಂಬುದ ರೂಮೇ ಚೇಂಜ್ ಮಲ್ದು ಜೇರ ಇನ್ನೊಂಜಿ ಮಾತ್ರ ಅಂಚನೆ ಉಂಡು ಬೊಕ್ಕ ಪೂರ ಚೇಂಜ್ ಆತನ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನಿ ನಮ್ಮ ಇಲ್ಲದ ವಾಸ್ತು ಪೂಜೆ ಪಂಡ ನೀವಿಲ್ಲದ ಇತ್ತಿನೇನೆ ರೆನೋವೇಟ್ ಮಲ್ದ ಅಂಚ ಅಂಚ ನಿಂಚ ರೆಡಿ ಆತ ಇಂದು ಏನ ಹಾಫ್ ಸಾರಿ Korkari kulai wala, kita korra abis. Bila ada kartu. Hello bodo. Ayo, jangan sentuh itu. Surya Manggalam Brahma Vaikri Jayamullah Devendra Kamo Guru Chandra Arto Namuke Nidrona Kani Dumbar Navar Kumeta Nazatyo Redler Ganida Vajanitra Yasnika Aidinunda Jaruka Da Bala Toja Bar सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके गौरी नारायणे नमोस्तुते आयाने ते Fine. Video anjing jam. ब्रह्मांडं परवंदिनं सुरगणायस्य प्रभुदेवकाः स्त्रीलोक यानि गानि पुत्रने मुस्लिम यानि गानि बाबानि यम्मानि गदानि दानि दानि विलच्छन्ति वरत्वदेव देवाहं बाबकर्मा अहं बाबात्मा बाबुमः रायमान्त्र भया देवाशरण इर्जो अन्योले ಇತ್ತೆ ಬೇಬಿ ಬ್ಲ್ಯಾಕ್ ಫುಲ್ 860 66 ನನ್ನೆಲ್ಲ ಬಿಜಾಯ್ಕೊಂಡು ಒಂದು ನಮ್ಮ ಉಲೈದ ಕಿಚನ್ ಶೋಪ್ ಮಂತದ ಈ ತರ ಪೂಜೆಗೆ Ada ni kemudian. Ada tak? Ini mana masuk? Ada apa?
ದೇವಿ ಕೃವಾನ ಗ್ರಂಥ ಇಂದ್ರಾಯನ ಮಾಕೊಂಡು ಬಡಿಬಾರ್ದು ಕೈ ಮುಗಿಲು ಕೂಚಿಡಬಾರ್ದು ಕಾಟ್ ನರಮನೆ ಗೊತ್ತು ಜಂಕ್ ಏರೇರೆ ಲಕ್ಕ ಒಂದುಲ್ಲೆ ಪೋದು ಎಂಕಲ್ ಗ್ರೌಂಡ್ಗೆ ಬತ್ತ ದಯಪಂಡ ಅಲ್ಪ ಪೋಡಿಗೆ ಅಪ್ಪನ ಆಯೋರಿ ಒಲ್ಲೆ ಸಮಿತ್ ಆಯ ಮಲ್ಲ ಕುರೆ ಮರ್ರೆ ಒಂಜಿ ಲೈಟ್ ಪಾಡ್ರೆ ಮಂಡ ಗಾಡಿದ ಹೊಡುಜೆ ಪಟ್ಲಚ್ಚಿಲ್ ಬಾಯ್ಸ್ ಯಾ ನಿಕ್ಲೆಗ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಯಾ ದೀಪದಿಂದ ದೀಪವ Oh, nice. Wow.